ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲಾ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ? ನಮ್ಮ ಮಾತೆರ್ಲ ಸೌಖ್ಯಲ್ಲ. ನೇ ಫುಲ್ ಫ್ಯಾಮಿಲಿ ಅಮ್ಮ ರೆಡಿ ಆವೊಂದುಲ್ಲೆರ್. ಮೂವಿ ರೆಡಿ ಆದ ಕಿನ್ನಿ ಅವ್ಲು ಪೋಂದುಲ್ಲಲ್ಲ ಅರೆಗ್ ಅಮಸರ. ಸೊ ಗೈಸ್, ನಮ್ಮ ದೂರ ಪೋಂದುಲ್ಲ ಅಂದಿತ್ತೆ ಪನ್ಪುಜ ದಾಯೆ ಕಡೆ ಮುಟ್ಟ ವೀಡಿಯೋ ತೂಲೆ. ಒಂಜಿ ಶೋಕದ ಪ್ಲೇಸ್ಗೆ ಪೋಂದುಲ್ಲ. ನಿಕುಲ್ಲ ಬಲ್ಲೆ ನಮ್ಮನೊಟ್ಟಿಗೆ. ಸೊ ತೋಷ್ಪಯ ತೋಷ್ಪವ ಅಲ್ಪ ದೂರ ಪೋಂದುಲ್ಲ ಅಂದ ಭುವಿ. ಪಿದಾರ್ದು ಪೂರ ಆಂಡ್, ಅಕ್ಕನ ಪೂರ ಪಿದಾರ್ದ ಆಂಡ್ ಮುಲ್ಪ. ಅಮ್ಮ ಅಮ್ಮ ಪಿದಳು ಒಂದುಲ್ಲೇರು, ತರೆಗಟ್ಟು ಒಂದುಲ್ಲೇರು. ಅಮ್ಮ ತರೆಗಟ್ಟೋದು ಲಾರು ಆಕ್ಚುಲಿ ದಾಗೋತುಂಡೆ ಮಾತೆರಡ್ಲ ಬೊಕ್ಕ ಪಿದಾಡು ದಾಗೋತುಂಡೆ. ಅರೆಗ್ ಪಿದಾರ್ದ ಕಾತುದುಂತರ ಬೇಲೆ ಪುಜಿಗೆರೆಗ್ ಐಕೆ ಎಂಕ್ಲ ಪೂರ ಪಿದಾರ್ದ ಆಯ್ನೆ ಆರ್ ಪಿದಾಡು. ಮಮ್ಮಿಂದೆ ಪೂ ದೆತ್ತಿನಿ. ಅಮ್ಮನ ದೈಟಿಕ್ಕಿನ ಪೂನ್ ಪೂರ ಲಗಡಿ ದೆತ್ತಲ್. ಪಾಪ ಏತೆ ಶೋಕ್ದ ಪೂ ಇತ್ತನ್. ಅಲ್ಪ ಒಂಜಿ ಪೂ ದೆತ್ತದು ದೆತ್ತದು ಏರೆಗ್ಲ ಗೊತ್ತಿಜಲ್ಲ ಕುಂತೋ ನಿಂತುಲಾಗೆ. ಓಕೆ ಗೈಸ್, ನಮ್ಮ ಪಿದಡ್ಗ ಬಲ್ಲೆ ಅಲ್ಪ ಪೋಯಿ ಪೋದ್ ನಮ್ಮ ತಿಕ್ಕಗ. ಒಲ್ಪಲ ವೀಡಿಯೋನ ಸ್ಕಿಪ್ ಮಲ್ಪೊಡ್ಚು, ಓಕೆನಾ? ಅಂಚನೆ ನಿಕುಲು ಫಸ್ಟ್ ಟೈಮ್ ಏನ ವ್ಲಾಗ್ ತೂವೊಂದುಲ್ಲರ್ದಾಂಡ ಒಂಜಿ ಲೈಕ್ ಮನ್ಪ್ಲೆ, ನಮ್ಮ ಚಾನೆಲ್ಗ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ, ಬಲ್ಲೆ ಪೋಯಿ ನಮ್ಮ ಅಲ್ಪ ತಿಕ್ಕಗ. ಓಕೆ, ಚೀನ್ ಚೀಂದೆ ಆ ಟಿವಿ ಒಂಜಿ ಬಂದ ಅನ್ಪ್ಲೆ. ಮುಲ್ಪ ಓಡ್ತಿನ ಡಾನ್ಸ್ ಆವೊಂದುಂಡು ಗೈಸ್. ಬಾಯಿ ಬರಲ್ಲಿ ಬಿತ್ತದ. ಒಬ್ಬ ದೂರಕ್ಕ. ದೂರ ಗೊತ್ತುಜಿದಿ. ಆ? ಮಮ್ಮಿ ಪಿದಾದ ಬಂದು ಪಿದಾಡಿ. ಗೊತ್ತುಂಡು, ಗೊತ್ತಿದ್ದದು ಮನ್ಪುಜಾರ್, ಬಟ್ ನಿಕ್ಲೆ ಗೊತ್ತಾಯಿರವಲ್ಲಿ ತೈಕ್ ಪೋಡೋದು. ಮಮ್ಮಿ ಪಿದಾದ. ಏ ದೂರಯ. ಗೊತ್ತುಂಡು ಪನ್ಪುಜಿ. ಗೈಸ್, ಬತ್ತ ರೀಚ್ ಆಯ. ದಾದಿ ಇಲ್ಲಾರ್ದು. ಲಿಪ್ ಬಾಮ್ ಉಂಡು, ಲಿಪ್ ಬಾಮ್ ಪಾಡ್ದಿಜಿ. ಸೊ ತೋಷ್ಪವೆ ನಮ್ಮ ದೂರ ರೀಚ್ ಆಯ ಅಂದು. ನೇ ದೈಕ್ ಪೂರ ನೀರು ಬಿಡ್ದು ಅಪ್ರಪಕ್ಕ ಪಿದಳೊಂದು ಬತ್ತೀನಿ ಮೇಡಮ್. ಎಂಟ್ರೆನ್ಸ್ ತೋಷ್ಪವೆ, ವೇಟ್. ಏನು ಸೊ ಹೋಯ್ ಜೋಕ್ಲೆ ಗೊಬ್ಬುನ. ಅಡೆ ಪೋತು ಕವಿಜು ಗೊಬ್ಬುನ. ಕತ್ತಿ ತಾತನ ಕೈಟು. ನೆಕ್ಸ್ಟ್ ನಮ್ಮ ಬತ್ತೀನಿ ಪಿಳುಕುಲ ಪರ್ಬ. ಅಮ್ಮನಕ್ಕಲು ಓಡೆನಾ ಪೋಯಿರಿ. ಎಂಕುಲು ರಡ್ಡ್ ಜನ ಮಾತ್ರ ತಿರ್ಗೋಂದುಲ್ಲ. ಅಂಚಿ ಪೋಯಿರು. ಹ್ಯಾಂಡ್ಲೂಮ್ ಪುರಪ್ಪುನು ತುಕ. ಈ ರಾಜನೂಪ ಆಡಿಸಿ ನೋಡು, ಬೀಳಿಸಿ ನೋಡು ಎಂದು ಸೋಲದು ಸೋತು. ಸ್ವಲ್ಪ ನೋಡಿ ಮೇಡಮ್. Red chilli, red chilli, red chilli. Pilikula ಪರ್ಬ ಬರ್ತಾ, ಪಿಲಿಕುಲ ಪರ್ಬ ಶೋಕ ಆಡ್ ಮಾತ್ರ. ಎಂಚಾಡಿ ಮಮ್ಮಿ? ಶೋಕಿತ್ತರು ಶೋಕಿತ್ತು. ದೈ ಕಂಡ್ರೆ ನಮ್ಮ I ನೀರಿಗೆ ಕೊಂದು ಮಾರ ದೀತೊಲಿ. ದೈ ಕಂಡ್ರೆ ಐದು ಐದು ಮೇರೆಗೆ ಕೊಂದು ಮಾರ ದೀತೊಲಿ. ದಯ ಪಡ ನಮ್ಮ ನಿಲ್ಲ ಓಪುರ ದೈ ಕುಂಡು. ಹಾ, ಒಯ್ ಪೋಪುರ ದೈ ಉಂಡು. ಅವೇ ಇಕ್ಕಿನವು ಲೈಕ್ ನಮಕ್ಕೆ ಕೊಂದು ಮಾರ್ದಿನಲ್ಲ ಆತು. ಅಲವೆರದ ಕೊಂದು ದೀತೊಲಿ. ಎಡ್ಡೆ ಸೇಲ್ ಆತು, ಸೇಲ್ ಆತು ಈ ಮಾತ್ರ. ಐದು ಬೊಕ್ಕ ಸೂಪರ್ ಇತ್ತು. ಬಂಡ ಪನ್ಪುಲಕ ಇಂಕ್ ಇಷ್ಟ ಆಯ್ತು, ಅಕ್ಲಿಗೆ ಇಷ್ಟ ಅನ್ನೋದು ಅದನ್ನ ಪಂಪ್ಲ ಬಂಡ ಎಡ್ಡೆ ಇತ್ತುಂಡು. ಬಟ್ ಒಂದು ಐತೀನಿ ಹ್ಯಾಂಡ್ ಮೇಡ್ಸ್ ನಮ್ಮ ಸಾರಿ, ಮಗ್ಗದ ಸಾರಿ, ಬೊಕ್ಕ ಚೈನ್ ಅವು ಪೂರ. ವಡಕೆ ಬೊಕ್ಕ ಮೆರೆದಿಲ್ಲ ತುಂಬೋತಿ ನೆಕ್ಕಿ ದಬ್ಬೆ ಇಡವನೆ ನೀರು ಕಂಪೋಸ್ಟ್ ಮತ್ತು ದೈಕ್ ಬೊಕ್ಕೊಂಜಿ ಇಂದು ಕುಟ್ಟಣಿಗೆ, ಕುಟ್ಟಣಿಗೆ ನೆಕ್ಕ ಆವಲಿ ಗೈಸ್. ನೆಕ್ಕೆ 100 ರೂಪಾಯಿ. 100 ರೂಪಾಯಿ ನೆಕ್ಕ ಆವಲಿ. ಅಬ್ಬ, ಇನ್ನೊಂದು 100. ಈ ಸೈಡ್ ಬಂದಾಗ ಕೂಡ ರೇಟ್ ಪಂಡೇರು, ಬಟ್ ಅಲ್ಪ ಓಕೆ. ಐಲಕ ದೈಕುಲ್ ಬೊಕಲ ಸೊಕ್ ಸೊಕ್ ಇತ್ತದ. ಮೇರ್ ಮಲ್ಲಿಕ ಕರ ಮದೆ ತೊಂದ್ರೆ ಇಲ್ಲ. ಬಾಬಾ ಅರ್ನ ಕಂಪೋಸ್ಟ್ ಬದ ಬತ್ತೋಸ್ ಪಾಯರ ಕಂಪೋಸ್ಟ್. ಆ ದೈಕ್ ಹೊಣ್ಣವರ. ಅವಜೆ. ಈ ಪೊಣ್ಣಗ್ ಪಾಪ ದಾಲೆಜ್ಜಿ ಅಲ್ಪ ಮೋಲೆ ಎಲ್ಲಿತ್ತಲ್ಲ ದಾದ ಉಂಡು. ಬೊಕ ಅವೆಲ್ಲ ಕಂಪಾರ ಬಲ್ಲಿ ಅಲ್ಪ ಜೋಕ್ಲೆಗ್ ಗೊಬ್ಬುನೊಂದು ಇಂಚ ಜಕ್ ಬುಟ್ಟ ಆ ಇಂಚ ಲಾಗಿನ ಪುರಂಡತೆ. ಮೋಲು ಮೋಲು ಆಲ್ಪೋದು ಇಂಚಿನ ಆಲ್ಪೋದು ಐಟ್ ಕುಲ್ದಿನಿ ಮೊಗ್ಲೆಲ್ಲ ಕಂಪಾರ ಬಲ್ಲಿ. ಬೊಕ್ಕೊಂಜಿ ಬೊಕ್ಕೊಂಜಿ ಮಮ್ಮಿಗೆ ಮಾಮಲ್ಲ ಲಾಸ್ ಪಂಡ ಬಾಟಾಟದ ಫ್ರೆಂಚ್ ಫ್ರೈಸ್ ಉಂಡತೆ. 100 ರುಪೀಸ್. ಬಟಾಟೆಗೆ ಉಪ್ಪು 20 ರೂಪಾಯಿ ಆಗುತ್ತೆ. 25 ರೂಪಾಯಿ ಫ್ರೆಂಚ್ ಫ್ರೈಸ್. ಓಕೆ, ಫೈವ್ ಮಲ್ಲೇಜಿ ಒಂದು 80 ರುಪೀಸ್ ಪುರಾಣ ಮಲ್ಲೇಜಿ ಆಯ್ತು. ಒಂದು ಟ್ವಿಸ್ಟರ್ ಮಲ್ಲೇಜಿ 50 ರುಪೀಸ್. ಓಕೆ, ಫ್ರೆಂಚ್ ಫ್ರೈಸ್ ಜಾಸ್ತಿ ಆಯ್ತು, ಕಾಸ್ಟ್ಲಿ ಆಯ್ತು. ಎಲ್ಲಿ ಅವಳಿದೆ ತೊಂದಿನಿ ಮಮ್ಮಿನ ತಿಂತೀನಿ ಜಿಂದೆ. ಫ್ರೆಂಚ್ ಫ್ರೈಸ್ ಅಂಚೆರುಂಡು. ಫ್ರೆಂಚ್ ಫ್ರೈಸ್ ಇಂದಾ. ಆ ಖಾಲಿ ಬಟಾಟೆ ಏ. ಅಮ್ಮ ಅಮ್ಮ ಬಂದಿದ್ದಾಯ ಅಮ್ಮ. ನೆಟ್ಟು ಮೈದಾ ಇರುತ್ತಲ್ಲ ಕಡೆ. ದಾದ ಸೊ ಬೊಕ್ಕ ಬಯ್ಯಾಡಿ ಬಯ್ಯೋಡ್ ಮಾತ್ರ ಮಸ್ತ್ ಜನ ಬರ್ತೀರವೇ. ಒಂಜಿ ಆಚಾರ 7 ಗಂಟೆ ಬೊಕ್ಕ ಮಸ್ತ್ ಜನ ಬರ್ತೀರಿ. ಅದಲ್ಲಿ ಇದೊಂದು ಆಚಾರ ಆಚಾರ ಗಂಟೆ ಮಸ್ತ್ ಜನ ಅದು ಒಲ್ತೊಲ್ ತಾಕುಲು. ನಮ್ಮ ನಮ್ಮ ಮುಳಿ ತಾಕ್ಲತ್ತು ಒಲ್ತೊಲ್ ತಾಕುಲು ಪೂರ ತೂಯರ ಬರ್ತೀರಿ. ನಮ್ಗೆ ಊರ್ದಾಕ್ಲಿಗೆ ಉದಾಸೀನ ಆಗ ಟೈಮ್ ಪಾಸ್ ಆಪುಡದೆ. ಎಡ್ಡೆ ಟೈಮ್ ಪಾಸ್ ಆಂಡ್ ತಿಂದು ಬರ್ತಾ ಶೋಕು. Okay guys. ಅಂತ ವ್ಲಾಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ನಿಕ್ಲ ಫ್ಯಾಮಿಲಿ ದೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ. ನನ್ನ ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ, ನನ್ನ ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಅತ್ಲೆಟ tata, bye, see ya, take care.